ಲೋಕಸತ್ತಿನ ಅಂಚನೆ ತುಳುನಾಡದ ಸತ್ಯಚಿತ್ತೊಲೆನು ಮನಭಕ್ತಿಡು ಎನ್ನೊಂದು ಶನಿವಾರ ಬಯ್ಯದ ಗೇನೊದ ಸಂಚಿಡು ಸೇರೊಂದಿನ ಮಾತೆರೆಗ್ಲ ಕೈಜೋಡ್ಯಾದ ಒಂದಿ ಸಾವೊಂದು ಇನಿತ ಈ ಪೊರ್ತುಡು ನಿಖಲ್ನೊಟ್ಟುಗು ಯಾನು ನೀತಾ ಕಿರಣ್ ಗಟ್ಟಿ ಕುರ್ನಾಡು. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಈ ಸಂಸ್ಥೆಲನ ಸೇರಿಗೆಡು ಗೇನ ಪೊಲಬುದ ಪರಪ್ಪು ಎಗ್ಗೆ 134ನೇ ಕಾರ್ಯಕ್ರಮ ನಡಪೆರೆವುಂಡು. ಇನಿತ ವಿಷಯ ತುಳುವೆರೆ ಆಟಿಕೋಲ. ಈ ಗೇನದ ಪೊಲಬು ಕೊರ್ಪುನ ಕಜ್ಜೊದ ಗುರುಕಾರ್ಮೆರಾದ ಜಪ್ಪಿನ ಮೊಗರು 54ನೇ ವಾರ್ಡ್ದ ಮಹಾನಗರ ಪಾಲಿಕೆದ ಪದುಕೆರಾಯಿನ ಶ್ರೀಮತಿ ವೀಣಾ ಮಂಗಳ ಮೇರು ನಮ್ಮೊಟ್ಟುಗುಲ್ಲೆರು. ವೀಣಕ್ಕ ಈರೆನ್ಯಾನ್ ಗೌರವಡು ಎದುಕೊನೊಂದುಲ್ಲೆ. ಅಂಚೆನೆ ಇನಿತ ಗೇನದ ಪೊಲಬು ಕೊರಿಯರುಲ್ಲೆರು ಹೊಸದಿಗಂತ ಪುತ್ತೂರು ಪತ್ರಿಕೆ ಪುತ್ತೂರು ನೆತ್ತ ಹಿರಿಯ ಪತ್ರಕರ್ತೆರಾಯಿನ ಶ್ರೀ ಐ.ಬಿ. ಸಂದೀಪ್ ಕುಮಾರ್ ಮೇರು. ಸಂದೀಪಣ್ಣ ಇರೆನ್ಲ ಯಾನ್ ಮೋಕೆಡು ಈ ಕಜ್ಜುಗು ಎದುಕೊನೊಂದುಲ್ಲೆ. ಇನಿತ ಕಜ್ಜುಗು ಮಲ್ಲ ಬಿನ್ನೆರಾದು ಈ ಕೂಟುಡು ಪಾಲ್ಪಡೆಯೊಂದು ಪುನಾರು ಆಶಯ ವಿವಿಧೋದ್ದೇಶ ಸೌಹಾರ್ದ ಸಹಕಾರಿ ನಿಯಮಿತ ಮುಲ್ತ ಲೆಕ್ಕಾಧಿಕಾರಿಯಾದ ಪುನಃ ಶ್ರೀಮತಿ ಅನುಷಾ ಬಂಗೇರ. ಅನುಷಕ್ಕ ಇರೆನ್ಯಾನ್ ಮೋಕೆಡು ಎದುಕೊನೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟುಗು ವಿಪ್ರೋ ಕನ್ಸ್ಯೂಮರ್ ಕೇರ್ ಬೊಕ್ಕ ಲೈಟಿಂಗ್ಸ್ ಬೆಂಗಳೂರು ಮುಲ್ತ ಜಾಹೀರಾತು ವಿಭಾಗದ ಸೀನಿಯರ್ ವಿಜುವಲೈಸರ್ ಆದ ಬೆನೊಂದು ಪುನಃ ಶ್ರೀ ರಮೇಶ್ ಕೋಣಾಜೆ. ಇನಿತ ಮಾನಾದಿಗೆದ ಬೆನ್ನೆರಾದ ಈ ಕಜ್ಜೊಡು ನಮ್ಮೊಟ್ಟಿಗೆ ಉಳ್ಳೆರು. ರಮೇಶ್ ಅಣ್ಣ ಇರೆಲ್ಲ ಯಾರು ಪ್ರೀತಿಡು ಎದುಕೊನೊಂದುಲ್ಲೆ. ಈ ಗೇನ ಪೊಲಬು ಕೊರ್ಪುನ ಕಾರ್ಯಕ್ರಮಡು ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್, ಮಾನ್ಯ ಪ್ರಾಂಶುಪಾಲರು, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು. ಮೇಡಮ್ ಇರೆಲ್ಲ ಯಾನ್ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಅಂಚನೆ ಡಾಕ್ಟರ್ ಮಾಧವ್ ಎಂ.ಕೆ, ಮಾನ್ಯ ಸಂಯೋಜಕರು, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ವಿಭಾಗ ಸರ್ ಇರೆಲ್ಲ ಯಾನ್ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಮೊಕ್ಲೆನ್ಲ ಯಾನ್ ಉಡಲೊರ್ಮೆ ಮೋಕೆಡು ಎದುಕೊನೊಂದುಲ್ಲೆ. ಈ ಕಾರ್ಯಕ್ರಮಡು ಸೇರ್ದು ಪುನಃ ಎನ್ನ ಪಾಸಾಡಿಲು ಹಿರಿಯ ವಿದ್ಯಾರ್ಥಿಲು, ಪ್ರಾಧ್ಯಾಪಕ ವೃಂದ, ತುಳು ಅಭಿಮಾನಿಲು ಮಾತಿರ್ಲ ಸೇರೊಂದುಲ್ಲೆರು. ನಿಕ್ಲೆನ್ ಮಾತ ಯಾನ್ ಗೌರವಡು ಎದುಕೊನೊಂದುಲ್ಲೆ. ಇತ್ತೆ ಸುರುಕಾತ್ ಇನಿತ ಗೇನದ ಪೊಲೊಬ್ಬು ಪೊರೊಂದು ಪುನಃ ಶ್ರೀ ಐ.ಬಿ. ಸಂದೀಪ್ ಕುಮಾರ್ ಮೇರೆನ ಬಗೆಟ್ ಒಂಜಿ ಕಿರು ಪರಿಚಯ ಕೊರ್ರೆ ಯಾನ್ ಇಷ್ಟ ಮಲ್ಪೆ. ಮೇರು ಪುಟ್ಟುದಿನ ಊರು ಬಂಟ್ವಾಳ ತಾಲೂಕುದ 20 ಗ್ರಾಮದ 7 ಬೋಡು. 1989 ಮೇರು ಉಜಿರೆದ SDM ಕಾಲೇಜುಡು ಪತ್ರಿಕೋದ್ಯಮಡು ಪದವಿ ಪಡೆಯೊಂಡೆರು. ಅಂಚೆನೆ ಹೊಸದಿಗಂತ ಪತ್ರಿಕೆಡು ವರದಿಗಾರರಾದ ಬೇಲೆಗೆ ಸೇರಿಯರು. 1990 ಮುಲ್ಪ ಬೇಲೆ ಮಲ್ತಿನಾರು. ದುಂಬಗ ಉದಯವಾಣಿ ಸೇರ್ದು ಅಲ್ಪ ಬೆನ್ನಿ ಬೆಂದಿಯರು. ಅವಿಡ್ದು ಬೊಕ್ಕ 2007 ಮುಟ್ಟ ಕುಡ್ಲದ ವರದಿಗಾರ ಆದ ಬೇಲೆ ಮಂತೇರು. 2007 ಜಿ ಕನ್ನಡದ ವರದಿಗಾರ ಆದ ಸೇರೊಂದು ಬೇಲೆ ಮಲ್ತೇರು. ಐಡ್ದು ಬೊಕ್ಕ ಸಂಯುಕ್ತ ಕರ್ನಾಟಕ ಪೇಪರ್ಡ್ಲ ಬೆನ್ನಿ ಬೆಂದಿಯರು. ಇಂಚ ನಾಲೂರ್ದ ಸುದ್ದಿನ ಪತ್ತೂರ್ಗು ಪಸರೊಂದು ಏತೋ ಅಕ್ಷರ ಪ್ರತಿಭೆಲೆನು ಕಲಾ ಪ್ರತಿಭೆಲೆನು ಬೊಲ್ಪುಗು ಕನಪುನ ನಿಲೆಟ್ ಬೆನ್ನಿ ಬೆನೊಂದು ಪುನಃ ನಾಡದ ಪುಗಾರ್ತೆದ ಹೊಸದಿಗಂತದ ಹಿರಿಯ ಪತ್ರಕರ್ತರಾದ ಬೆನೊಂದು ಪುನಃ ಇದು ಸಂದೀಪಣ್ಣ ಇನಿತ ಗೇನದ ಪೊಲಬುನು ಕೊರಡು ಪಂಡದ ಭಿನ್ನಯಿತ ಮಂತೊಂದುಲ್ಲೆ. ಇನಿತ ತುಳುವೆರೆ ಆಟಿಕೋಲ ಗೇನ ಪೊಲಬುದ ಪರಪುಡು ಸೇರಿಂಚಿ
ಮಾತ ಬಿನ್ನಿರೆಗ್ಲ ಎನ್ನ ಸೊಲ್ಮೆಲು ಯಾನ್ ಎಡ್ಡೆ ಭಾಷಣಗಾರದಲ ಅತ್ತು ಅಂಡ ಎಡ್ಡೆ ಬರಹಲೆನು ಬರೆತ್ ಪಂಡದ ಇಂಕ್ ವಿಶ್ವಾಸ ಉಂಡು. ಅಂಚನೆ ಇಂಕ್ ಪರಿಶುದ್ಧವಾಯಿನ ತುಳು ಭಾಷೆಡ್ ಪಾತೆರೆ ರೊಂತೆ ಬಂಗಾವು ದಯಪಂಡ ಯಾನ್ ತುಳುನಾಡು ಪುಟ್ಟುದು ಬುಲೆತಿತ್ತಂಡಲ ಇಂಕ್ಲನ ಇಲ್ಲಡೆ ಕನ್ನಡ ಭಾಷೆಲ ಬಳಕೆ ಮಲ್ತೊಂದುಲ್ಲ. ಅಂಚನೆ ಇಂಕ್ಲಿನ ತುಳು ಭಾಷೆಡ್ ಇಲ್ಲಡೆ ಪಾತೆರ್ ನಂಚಿತ್ತ ಭಾಷೆಡ್ ಕೊಂತೆ ಬದಲಾವಣೆ ಎಲ್ಲ ಉಂಡು. ಇಂಕ್ಲು ತುಳುಟ್ಟು ತಾದ ಬದಲ್ ಹಾ ಅಕ್ಷರ ಬಳಕೆ ಮಲ್ಪನ ಜಾಸ್ತಿ. ಉದಾಹರಣೆಗೆ ತೆಪ್ಪು ಹೆಪ್ಪು, ತಡಮ್ಮೆಗೆ ಹಡಮ್ಮೆ, ತುಂಬುನ ಹುಂಬುನ ಇಂಚಿತ್ನ ಮಾತ ಪದ ಬಳಕೆ ಮಲ್ಪುವ ಇಂಕ್ಲು. ಎನ್ನ ಬೂಡ್ದ ಇಲ್ಲಿ ಆಯ್ನೇರ್ದವರ ಇಂಕ್ ದೈವಲೆನ ಆಚರಣೆದ ಬಗ್ಗೆ ಒಂತೆ ಯಾನು ತಿರಿಯೊಂದೆ. ಇಂಕ್ಲಿನಿ ಇಲ್ಲಡೆ ಕೊಡಮಣಿತಾಯ, ಕಲ್ಲೊಟ್ಟಿ, ಪಂಜುರ್ಲಿ, ಕಡಂಬಿಲ್ತಾಯ, ಒಕ್ಕ ಜೋಡು ಜುಮಾದಿ, ಮೈಸಂತಾಯ ಪಂಡ್ ಸಾರಮಾನ್ಯ ಭೂತಲಿಗೆ ಪ್ರತಿ ವರ್ಷ ಕೋಲ ನೇಮಕರೊಂದುಲ್ಲ. ಪ್ರತಿ ವರ್ಷ 2 ದಿನ ಕೋಲ ನೇಮುಲು ನಡಪುಂಡು. ಐತ ಒಟ್ಟುಗು ಈ ಊರುಡು ಆಪಿನಂಚಿತ್ನ ಗರುಡಿ ಜಾತ್ರೆ, ಗಡಿವಾಡ ತಲಟ ಆಪಿನಂಚಿತ್ನ ದೈವದ ಕೋಲ ನೇಮಲಿಗೆ ಇಂಕ್ಲನ ಇಲ್ಲರದೆ ಬಂಡಾರ ಪೋದು ಲೇಸು ನಡಪನ ಕ್ರಮ. ಇಂಚ ಪ್ರತಿ ವರ್ಷ ಇಂಕ್ಲನ ಇಲ್ಲರ್ದೆ 7 ಸರ್ತಿ ಬಂಡಾರ ಜತ್ತದು ಊರುದ ಕೋಲ ನೇಮಲು ನಡಪುಡು. ಇಂಕ್ಲನ ಇಲ್ಲಡೆ ಪ್ರಧಾನ ದೈವದ ನೇಮ ಆಯ್ಬೊಕ್ಕ ಊರುಡು ದೈವ ಕಾರ್ಯಲು ಪೂರ ನಡತೊಂದಿತ್ತಿಡು. ಅಂಡ ಇತ್ತೆ ಪೂರ ಊರುಡು ದೈವಾರಾಧನೆಲು ಹೆಚ್ಚು ಆಯ್ನೇರ್ದವರ ಅಕ್ಲಿಗೆ ಅನುಕೂಲ ಆಯ್ನ ಸಮಯಡ್ ಕೋಲ ಪೂರ ಮಲ್ಪುವೆರು. ಆಟಿ ಕರಿಬೆಟ್ಟಿಗೆ ಊರುಡು ಮಾರಿ ಗಿಡಪ್ನ ಕ್ರಮವನ್ನು ನಡಪುಡು. ಈ ಆಟಿ ಕರಿ ಕೂಡ್ಲೆ ಊರುಡು ಮಾರಿ ಗಿಡತ್ತದು ಒಂದು ಆಯ್ಬೊಕ್ಕ ಊರುದ ಸೋಣದ ಕೊಲ್ಲ ನಡಪನ ಕ್ರಮ. ಇಂಕ್ಲನ ತುಳುನಾಡು ಆಟಿದ ಸಮಯಡು ಬೇತೆ ಬೇತೆ ರೀತಿದ ಲೇಸ ನಡಪುಂಡು. ಅಂಡ ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆಯಲ್ಲಿ ಈ ಸಮಯಡು ಅನ್ಮಂಡ ಆಟಿಡ್ ದೈವ ದೇವರನ್ನು ಧಾರ್ಮಿಕ ಲೇಸು ಮಾತ್ರ ನಡಪುಜಿ ಪಂಡದು ಇಂಕೀತ ಯಾನು ತಿರಿಯೊಂದ ಈ ಬಗ್ಗೆ. ಮಸ್ತ್ ಕಡೆಟ್ ಕಾರ್ತಿಲ್ ತಿಂಗಳು ಕರಿಬೆಟ್ಟಿಗೆ ದೈವಲೆನ ಗುಂಡ ತಾನ ಪದೊಲಿದ ಬಾಕಿಲು ಪಾಡೆ ಬೊಕ್ಕ ಅವೆನ್ನ ಗಿಪ್ಪನ ಸೋಣ ತಿಂಗಳದ ಸುರುಕಿ ಅವೇರ್ದ ಬೊಕ್ಕ ಮಾತ ದೈವಲೆನ ನಡಪುಚ್ಚಿನ ಕ್ರಮಗಳು ಶುರು ಆಪುಲು. ಆಟಿ ತಿಂಗಳು ತುಳುನಾಡು ಆಟಿದ ವಾ ಕೋಲಲ ನಡಪುಜಿ. ಅಂಡ ಎಂಕ್ಲನ ನೆರೆಕರೆತ ಕಾಸರಗೋಡದ ಕೆಲವು ಕಡೆಟ್ ಗುಳಿಗನ ಕೋಲ ನಡಪುನಂಚಿತ್ತ ಕ್ರಮ ಉಂಡು. ಅಲ್ಪ ನಿಟ್ಟಣಿಗೆ, ಕುಂಬಳೆ, ಸಸಿತ್ಲು ಇಂಚಿತ್ನ ಕೆಲವು ಜಾಗಲಿಡೆ ಗುಳಿಗ ದೈವಗ ಸಂಪ್ರದಾಯದ ಪ್ರಕಾರ ಕೋಲ ನಡಪುಡು. ಅಂಡ ಈ ಕೋಲಗು ಆ ಬ್ಯಾಂಡ್ ವಾದ್ಯಲ ಇಜ್ಜಿ ಖಾಲಿ ತೆಂಬರದೊಟ್ಟು ಸಂದೀಪನೊಂದು ಕೋಲ ನಪ್ಪವೇರೆ ಮುಲ್ಪ ವಾ ಗಡ್ದಲ ಇಪ್ಪುಜಿ ಸಂಪ್ರದಾಯದ ಪ್ರಕಾರ ಆ ಕೋಲನ ಮಲ್ಪುವೇರೆ. ಅಂಡ ದಕ್ಷಿಣ ಕನ್ನಡ ಪಕ್ಕ ಉಡುಪಿದ ಕೆಲವು ಕಡೆಟ್ ಕಲ್ಲೊಟ್ಟಿಗೆ ಕೋಲ ಕೊರ್ಪೆರೊಂದು ಕೇಂದ್ರ ಅಂಡ ಆ ಬಗ್ಗೆ ನನ್ನ ಇಂಕ್ಲಿಗೆ ಆ ಬಗ್ಗೆ ಹೆಚ್ಚಿನ ಮಾಹಿತಿ ಇಂಕ್ ನನ್ನ ತಿಕ್ಕದಿಜಿ ಅಂಚದಿಪ್ಪಾಗ ಈ ಕಾಸರಗೋಡದ ನೆಟ್ಟಣಿಗೆದ ಈ ಪಿರಾಕದ ದೇವಸ್ಥಾನ ಶ್ರೀ ಮಹತೋಬಾರ ಮಹಾಲಿಂಗೇಶ್ವರ ದೇವಸ್ಥಾನಡ್ ಗುಳಿಗನ ಕೋಲದ ಕ್ರಮ ನಡಪುಡು. ಈ ದೇವಸ್ಥಾನ ವ್ಯಾಪ್ತಿಡ್ ಬರ್ತಿನಂಚಿತ್ನ ಊರುದ ಕೆಲವು ಇಲ್ಲಡೆ ಗುಳಿಗನ ಕೋಲ ನಡಪುಡು. ಅವಲ ಆಟಿ 10 ಪೋಪಿನ ದೇವಸ್ಥಾನದ ಗುಳಿಗನ ಕೋಲ ನಡತ ಆಯ್ಬೊಕ್ಕ ಪರಕ್ಕೆದ ಕೋಲಲು ಊರುದ ಕೆಲವು ಗುತ್ತಿನ ಇಲ್ಲಡು ನಮ್ಮೊಂದು ಬತ್ತಿ ತಂಚಿತ್ನ ಇಲ್ಲಡು ಪೂರ ಗುಳಿಗನ ಕೋಲ ನಡಪುಡು. ಅವಲ ಗುಳಿಗಗೆ ತರಕಾರಿ ನೈವೇದ್ಯ ಮಾತ್ರ ಕೊರ್ಪಿನ ಕ್ರಮ ವಿಶೇಷ ಪಂಡ ಯಾನ ತಿರಿಯೊನ್ ಲೆಕ್ಕ ಆಟಿಡ್ ಗುಳಿಗಗೆ ದೈವ ಬುಡುನ ಬೇತೆ ವಾ ದೈವಗಳ ಕೋಲ ನಡಪುಜಿ. ಈ ಮುಲ್ಪ ನಡಪನ ಚಿತ್ತ ಗುಳಿಗೆ ದೈವಗ ತುಳು ಬೊಕ್ಕ ಮಲಯಾಳ ಭಾಷೆಡು ಒಟ್ಟು ಸೇರಾದ ಅಪಾಯ ಕೊರ್ಪಿನ ಮುಲ್ತ ವಿಶೇಷತೆ ಮಾತ. ಅಂಚನೆ ಈ ನೆಟ್ಟಣಿಗೆ ಗ್ರಾಮದ ದೇವೇರೆ ಮಹಾಲಿಂಗೇಶ್ವರೆ ಆರೇನ ಕಾರ್ಯಪ್ಪೆ ಬಂಟೆ ಗುಳಿಗೆ ದೈವ. ರಾವಣನ ಮಿಗ್ಗೆ ಕರಾಸುರೆ ಕಾಶಿದ ತಪಸ್ಸು ಮಲ್ತದು ಮೂಜಿ ಲಿಂಗನ ಪತ್ತೊಂದು ಬರ್ಪೆ. ಒಂಜಿ ಲಿಂಗನ 4 ಬೊಕ್ಕ 2 ಲಿಂಗನ ಕೈಟು ಪತ್ತೊಂದು ಬರ್ಪೆ. ಶಿವದೇವರು ಲಿಂಗನ ಕೊರ್ನಗ ಈ ನಿನ್ನ ಊರು ಅತ್ತಂದೆ ಬೇತೆ ಊರುಡು
ತಲೆದಿರ್ತು ತೂಯರ ಬಲ್ಲಿ ಪಂಡು ದಿಪ್ಪೆರು ಅಂಚನೆ ಕರಾಸುರೆ ಆರ್ಲ ಪದ ಉದ್ದ ಚೆಂಡೆ ದಕ್ಕ ಪಂಪಿನಲ್ಪ ಬಂಡಾಜೆ ಕಾಡು ಪ್ರದೇಶ ಜಾಂಬ್ರಿಗೂ ಹೆತ್ತಿಕ್ಕುಂಡು. ಈ ಜಾಗಕ್ಕೆ ಬಂದಾಗ ಕರಾಸುರಾಗಿ ಎನ್ನ ಊರು ಬತ್ತನ ಇಜ್ಜ ಪಂಪಿನ ಸಂಶಯ ಬರ್ಪುಡು. ಆ ಅಪಗ ತರೆದೆರ್ತು ತೂಪೆ ಅಪಗ ಆಯನ ನಾಲೈಡಿ ಇತ್ತಿನ ಲಿಂಗ ಜಾರ್ದು ತಿತ್ತುಪುಂಡು. ಇನ್ನೇ ಸಂದರ್ಭಡು ಕರಾಸುರ ಗುಂಜ ಶರೀರವಾಣಿ ಕೇಂಡು ಯಾನು ಲೋಕ ಕಲ್ಯಾಣ ಬೋಡದು ಈ ರೀತಿ ಮಲ್ತೆ ನಿಕ್ಕು ನನ್ನ ತಾದಿ ತೋಜಾವರ ಎನ್ನ ಕಾರ್ಯಪ್ಪೆ ಪಂಡು ಗುಳಿಗೆ ಬರ್ಪೆ ಪಂಡದು ಕೇಂದ್ರ ಬರ್ಪುಡು. ಅವಿರ್ದ ಪಕ್ಕ ಗುಳಿಗೆ ಸಂಕಮಾಲೆ ಉಚ್ಚಿದ ರೂಪಡು ಕರಾಸುರ ತಾದಿ ತುಪ್ಪವೆ ಉನ್ವೇ ಜಾಗಡು ಮಹಾಲಿಂಗೇಶ್ವರನ ದೇವಸ್ಥಾನ ನೆಲೆ ಹಾಪುಡು ಪಂಡದು ಪುರಾಣದ ಕತೆ ಉಂಡೊಂಜಿ. ಅಂಚ ಗುಳಿಗೆ ಇಡೆ ಬತ್ತಿನ ಕಾರಣಡು ಮುಲ್ಪ ಮಹಾಲಿಂಗೇಶ್ವರ ದೇವರಿರ್ದಿಲ್ಲ ಗುಳಿಗಾಗಿ ಜಾಸ್ತಿ ಮಹತ್ವ. ದೇವಸ್ಥಾನಕ್ಕೆ ಪೋನಾಗ ಎದುರು ತಿಕ್ಕುನೇ ಗುಳಿಗೆನ ಗುಡಿ ಇಡೆಗೆ ಬರ್ನ ಭಕ್ತಾದಿಲು ಅಲ್ಪ ಕೈ ಮುಗ್ಗಿದ ಬೊಕ್ಕ ದೇವಸ್ಥಾನದ ಲೈಪೋಪಿನ ಕ್ರಮ. ಅಂಚಾದ ಗುಳಿಗೆಗೆ ಹೆಚ್ಚಿನ ಮಹತ್ವ ಇತ್ತಿನ ಕಾರಣ ಮುಲ್ಪ ಗುಳಿಗೆನ ಕೋಲ ಆಯ್ ಬೊಕ್ಕನೆ ಪೂರ್ದ ಪರಕ್ಕೆ ಕೋಲ ನಡಪನ ಮುಲ್ತ ಕ್ರಮ. ಇಂದು ಆಪನ ಆಟಿದೆ ನಡಪನ ಚಿತ್ತ ಕೋಲಲು ಶಿವದೇವರನ ಕಾಂಡದ ಪೂಜೆ ಆಯ್ ಬೊಕ್ಕನೆ ಗುಳಿಗೆನ ಕೋಲ ಶುರು ಹಾಪುಡು. ಅಂಚನೆ ಮಧ್ಯಾಹ್ನ ಪೂಜೆ ದುಂಬು ಕೋಲ ಪಿರಿಯೋಡು ಒಲ್ಪಲ ಗುಳಿಗ ಕೋರಿ ಎರಿಜ್ಜಿ ಒಂದು ಆಟಿ ಕೋಲದ ವಿಶೇಷ. ಅಂಚನೆ ಕಾಸರಗೋಡುದ ಬೇತೆ ಬೇತೆ ಜಾಗಡು ಗುಳಿಗ ಕೋಲ ನಡಪುಂಡು. ಗುತ್ತಿಲ್ಲಡು ಮಾತ್ರ ಗುಳಿಗನ ಕೋಲ ನಡಪನ ಹತ್ತು ಊರ್ದ ಕೆಲ ಮಲ್ಲ ಕುಟುಂಬದ ನಿಲ್ಲ ಗುಳಿಗನ ಕೋಲ ನಡಪನ ಚಿತ್ತ ಕ್ರಮ ಉಂಡು ಬೋಲು ಒಂದು ಯಾನ ಮುಲ್ಪ ತಿರಿಯ ಚಿತ್ತ ವಿಷಯಗಳು ನೆಟ್ಟು ಕೆಲವು ಹೆಚ್ಚು ಕಮ್ಮಿ ಇಪ್ಪರ್ಲ ಯಾವು ಆಂಡ ಆಟಿಗೆ ಗುಳಿಗೆಗೆ ಮಾತ್ರ ಕೋಲ ನಡಪನ ಪಂಡದು ವಿಶ್ವಾಸದ ಪನೋಲಿ. ಅಂಚನೆ ಒಂಜಿ ತುಳುನಾಡು ಪಂಡ ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕಲ್ಲುಟಿ ಅಪ್ಪೆಗೆ ಅಗೇಲ ಪಾಡ್ನ ಅಂಚಿತ್ತ ವಿಷಯ ಕೇಂದ್ರ ಆಂಡ ಕೋಲ ಕೊರ್ಪೆರ್ ಮಂದು ಓಲ್ಲ ಇಂಕ್ ತೆರಿದ ಬೈಜಿ ಇತ್ನೆಟ ಈ ಬಗ್ಗೆ ಸರಿಯಾಯಿನ ಮಾಹಿತಿ ದೆತೊನುವೇನೆ ನೆಕ್ಕಿ ಪೂರಕವಾದ ಒಂಜಿ ವಿಚಾರ ಪಂಡ ಬೆಳ್ತಂಗಡಿದ ವೇಣೂರ್ದಲ್ಪ ಒಂಜಿ ಬರ್ಕಜೆ ಗ್ರಾಮಡು ಉಪ್ಪುನಂಚಿತ್ನ ದುರ್ಗಾ ಪರಮೇಶ್ವರಿ ಬೊಕ್ಕ ನವಗುಳಿಗೆ ಕ್ಷೇತ್ರಡು ಒರೋನಿ ಒರಂಬ ಗುಳಿಗನ ದೈವಲ ಆವೇಶ ನನಿಪುವ ಇಂದು ಮುಲ್ಪದ ವಿಶೇಷ ಅಂಡ ಅವು ಆಟಿ ತಿಂಗಳು ನಡಪನ ಕೋಲ ಮಾತ್ರ ಹತ್ತು ಆಟಿದ ಕೋಲದ ಲೆಕ್ಕನೆ ತುಳುನಾಡುದೆ ಆಟಿ ಕಳೆಂಜಲ ಮುಲ್ತ ಒಂಜಿ ಸಂಪ್ರದಾಯ. ಆಟಿ ತಿಂಗಳು ಸೀಕ್ ಮಾತ್ರ ಜಾಸ್ತಿ ಬರ್ಕೊಂಡು ಪಂಡದು ನಂಬಿಕೆ ಜನಕ್ಕೆ ಆರೋಗ್ಯ ಕೊತ್ಮಂಚಿತ್ನ ಕಳೆಂಜಯ ಏಸನ ಪಾಡೊಂದು ಊರು ಇಲ್ಲಡಿ ತಿರುಗುವೇರು. ಈ ಕಳೆಂಜ ಆರೋಗ್ಯ ಕರುಣ ಮಂಜಿ ನಂಬಿಕೆ ಅಂಡ ಇನ್ನೇನು ಕೆಲವರು ಇತ್ತದ ಜನಾಂಗ ಇಂಚ ತೆಗೆಯೋದಿರು ಪಂಡ ಈ ಆಟಿ ಕಳೆಂಜ ಪಂಡ ಭೂತದ ಕೋಲ ಒಂಜಿನ ಪಂಡದು ಎನ್ನಿದಿರಿ. ಮತ್ತು ಈ ಬಗ್ಗೆ ಇಂದಿನ ಇತರ ಯೋಜನೆಗಳಿಗೆ ಒಂಜಿ ಮಾಹಿತಿ ಕೊರ್ಪಂಚಿತ್ತ ಕಾರ್ಯಕ್ರಮಲ ಆವಡು ಅಂಚ ಅದು ಇಂಕ್ ಈ ಆಟಿ ಕೋಲದ ಬಗ್ಗೆ ಪಾತೆರರ ಒಂಜಿ ಅವಕಾಶ ಕೊರ್ನಿ ಅಂಚಿತ್ತ ನಿಕ್ಲೆಗೆ ಮಾತ ಎನ್ನ ಸೊಲ್ಮೆಲು. ಆಟಿ ಪನ್ನಗ ಒವ್ವೇ ಶುಭ ಕಾರ್ಯಲು ನಡಪಂದಿನ ತಿಂಗುಲು ಪನ್ಪುನ ತುಳುವೆರ್ನ ಪಾತೆರ ಆಂಡ ತುಳುನಾಡು ನಡಪುನ ತುಳುವೆರೆ ಆಟಿಕೋಲ ಪಂಡದಾದ ಇಂದು ಓಲು ನಡಪುಂಡು ಎಂಚ ನಡಪುಂಡು ಏಪ ನಡಪುಂಡು ಪಂಡದು ತೆರಿಪಾದು ಕೊರ್ನ ಇರೆಗ್ ಸೊಲ್ಮೆಲು ಸಂದೀಪಣ್ಣ ತುಂಬಗು ಇನಿತ ಮಲ್ಲ ಬಿನೆರಾದ ಈ ಕಜ್ಜೋಡು ಪಾಲು ಪಡೆಯೊಂದಿನ ಶ್ರೀಮತಿ ಅನುಷಾ ಬಂಗೇರ ಮೇರು ಕಜ್ಜದ ಬಗ್ಗೆ ಎರಡು ಪಾತೆರ ಪನ್ನೋಡು ಒಂದು ಭಿನ್ನಯಿತ ಮನ್ಪೊಂದುಂಡೆ. ಅನುಷಾ ಮೇಡಮ್ ಉಲ್ಲರೆ ರಿತ್ಯರು ಅರ್ನ ಐತೆ ಸ್ವಿಚ್ ಆಫ್ ಬರೋನುಂಡು ನಂಬರ್ ಸಮಸ್ಯೆ ಆಂಡದಾದನ ಓಕೆ ಸರ್ ಅಂಚಂಡ ಇನ್ನಿತ
ಕಜ್ಜೋಡು ನಮ್ಮೊಟ್ಟಿಗೆ ಪುನಃ ಮಲ್ಲ ಮಾನಾದಿಗೆದ ಬಿನ್ನೆರುಲ್ಲೇರು ನಮ್ಮೊಟ್ಟಿಗೆ ರಮೇಶ್ ಕೊಣಾಜೆ ಮೇರು ಈ ಗೇನದ ಪೊಲಪುದ ಬಗೆಟ್ ರಡ್ಡ್ ಪಾತಿರೋಡೊಂದು ಭಿನ್ನೈತ ಮಂತೊಂದುಲ್ಲೆ ರಮೇಶ್ ಅಣ್ಣ ಇತ್ತೆ ಈರ್ನ ಪೊರ್ತು. ಪ್ರಸಾದ್ ಗೇನುಜ್ಜಿ ರಮೇಶ್ ಸರ್ ಮೈಕ್ ಆನ್ ಮನ್ಪ್ಲೆ. ಮೈಕ್ ಆನ್ ಮಲ್ತಿಜಿ ಇದು ಸರಿ ಅಣ್ಣ? ಸರಿ ಸರಿ. ಆಫ್ ಆನ್ ಪೀರಾ ಸರಿ ಅಣ್ಣ? ಸರಿ ಕರೆಕ್ಟ್ ಅಣ್ಣ? ಸರಿ ಉಂಟು ಸರಿ. ಕೇಂದ್ರ ಸೌಂಡ್ ಮಾತಾಡಿಗ್ಲ? ಕೇಂಡು ಸರ್. ಓಕೆ. ಸುರುಕಾದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಅಂಚೆನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಮಕ್ಕಳಿಗೆ ಮಾತಿರಗಿಲ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಏನ ಸುರುಕಾದ ಈ ಕಾರ್ಯಕ್ರಮ ಒಂಜಿ ಬಿನ್ನೆರಾದ ಆಮನೆಟ್ಟು ಕುಲ್ನಂಚಿದ್ನೊಂಜಿ ಸುಸಂದರ್ಭ ಕೊರಿನಿ ಅಂಚಿದ್ನ ಈ ಒಂಜಿ ಐನ ಸಂಸ್ಥೆಲೆಗಿಲ್ಲ ಅಂಚೆನೆ ವಿಶೇಷವಾದ ಡಾಕ್ಟರ್ ಮಾಧವ್ ಎಂಕೆ ಅರು ಎಂಕಲ್ನ ಊರ್ದಾರ್ ಪನ್ಪಿನ ಹೆಮ್ಮೆ ಎಂಕ್ಲೆಗುಂಡು ಅಂಚಾದ ರೇಗಿಲ ಬೊಕ್ಕ ಶ್ರೀಮತಿ ವೇದಸ್ಮಿತಾ ಪ್ರಸಾದ್ ಅಂಚೆನೆ ಲಕ್ಷ್ಮೀದೇವಿ ಎಚ್ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಮುಕ್ಲೆ ಮಾತೆರೆಗಿಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೇಲು ಇನ್ನಿತ ವಿಷಯ ತುಳುವೆರೆ ಆಟಿಕೋಲ ಎಂಕ್ ನೆತ್ತ ಬಗ್ಗೆ ವಿಶೇಷವಾದದಾಲ ಗೊತ್ತಿತ್ತು ಮುರನ್ ಎಂಕ್ ಕೇನ್ನಗಲನ್ ಪಂಡೆ ಆಂಡ ನೆತ್ತ ಒಟ್ಟುಗು ಕೆಲವೊಂಜಿ ಈ ಟಾಪಿಕ್ ಬೋಡಾದು ಯಾನೊಂಜಿ ಕೆಲವು ತೆರಿಯಂಚಿತ್ನ ಒಂಜಿ ಸಂದರ್ಭ ಎಂಕ್ ಮಾತ್ರ ನೆಟ್ದು ಖಂಡಿತವಾದ್ಲ ತಿಕ್ಕಂಡ್ ಕಲ್ಪುನಂಚಿತ್ನ ಎಂಕಲ್ನಲ್ಲ ಒಂಜಿ ಇಲ್ಲಡು ದೈವ ಇತ್ತಿನ ಇಲ್ಲಿ ಅಂಚಾದು ಎಂಕುಲು ಇತ್ತ ಬ್ಯಾಂಗ್ಳೂರ್ ಇತ್ತಂದಲ್ಲ ನನ್ನ ಬತ್ತದ ಅಲ್ಪನೆ ಸೆಟ್ಲ್ ಆಪುನ ಹಿಡ್ದತ್ರ ತುಳುನಾಡು ಪಂಡ ಒಂಜಿ ತುಳು ಪಂಡಿಟ್ ಬೊಕ್ಕ ನೆಕ್ಸ್ಟ್ ಬರ್ಪುನವೇ ಈ ಭೂತೋಲು ಅತ್ತಂದಡ ಭೂತ ಪಂಡಿ ಬಿಟ್ಟಿಗೆ ಬೊಕ್ಕ ಬರ್ಪುನವೇ ಭಾಷೆ ಇಂಚ ಒಂಜಿ ಜೋಡುತ್ತದು ದುಂಪೋಪುನಂಚಿತ್ನ ಒಂಜಿ ನಮ್ಮ ನಾಗರಿಕತೆ ತುಳುನಾಡದ ವಿಶೇಷವಾದ ನಮ್ಮ ಭಾರತೋಡು ಒಲ್ಪ ಪೋಂಡಲ್ಲ ಅತನ ಇಡೀ ವಿಶ್ವದ ಜನಕ್ಕೆಲ್ಲ ಇನಿ ನಮ್ಮ ತುಳುನಾಡನೊಂಜಿ ಪುಗರ್ತೆಗ್ ಅತಂದ ಒಂಜಿ ಓಲು ಪೋಂಡಲ ಒಂಜಿ ಮರ್ಯಾದೆ ಕೊರ್ಪುನಂಚಿತ್ನ ಒಂಜಿ ಕಾರ್ಯಕ್ರಮ ಇತ್ತಂದಂಡ ನಮ್ಮ ತುಳು ಬೊಕ್ಕ ಅಲ್ಪ ಇತ್ತನಂಚಿತ್ನ ಸಂಸ್ಕಾರ ಸಂಸ್ಕೃತಿ ದಿನಕ್ಕೊಂಜಿ ಪರ್ಬ ದಿನಕ್ಕೊಂಜಿ ಆಯನ ಉತ್ಸವ ಪೂರ ಇತ್ತಿನಂಚಿತ್ನ ಒಂಜಿ ನಮ್ಮ ತುಳುನಾಡು ಬಾರಿ ಪೊರ್ಲುದ ಒಂಜಿ ವಿಶೇಷವಾಯಿನ ನಾಡು ಪುಟ್ಟುದನೇಕೆ ಎಂಕ್ಲೆಗಲ ಬಾರಿ ಹೆಮ್ಮೆ ಆಪುಂಡು ಅಂಚಾದ್ ಮುಲ್ಪ ಇನ್ನಿತ ಗುರ್ಕಾರ್ಮಿದ ಮನೆಟಿತ್ತಿನ ಗೇನದ ಪೊಲಪುಕೂರು ನಿಂಚಿತ್ನ ಶ್ರೀ ಐ.ವಿ. ಸಂದೀಪ್ ಕುಮಾರ್ ಮೇರು ಸುಮಾರು ಒಂಜಾತ್ ವಿಷಯ ತಿರುಪಾದ ಕುರು ದೇಪಂಡ ನಮ್ಮ ಕೈತಲ್ದ ರಾಜ್ಯ ಕೇರಳಡು ವಾನಮುನಿ ಕೋಲ ಈ ಗುಳಿಗ ಕೋಲ ಮಲ್ಪುವೇರು ಪನಪ್ನೇತ ಬಗ್ಗೆ ಇನಿ ಪೊಸತಾದ ಇಂಕ್ ತೆರೆಂಡು ಬೊಕ್ಕ ಯಾನ್ ಇತ್ನೆಟ್ ತೆರಿಯನ್ ಲೆಕ್ಕೊಡು ಈ ಆಟೀಡ್ ವಿಶೇಷವಾದ ಆಟೀಡ್ ನಡಪುನಂಚಿತ್ನ ಕೆಲವೊಂಜಿ ಕಾರ್ಯಕ್ರಮ ವಿಶೇಷವಾದ ಈ ಭೂತದ ಕಾರ್ಯಕ್ರಮದ ಬಗ್ಗೆ ಬತ್ತಂದಾಂಡ ಸರ್ ಪಣ್ಲೆಕನೆ ಕಡ್ ಐ.ಬಿ. ಸಂದೀಪ್ ಸರ್ ಪಣ್ಲೆಕನೆ ಆಟಿ ಕಳೆಂಜ ಒಂದು ಸಾಧಾರಣವಾದ ಒಂಜಿ ಮಾತೆರೆಗೆಲ್ಲ ಗೊತ್ತುಂಡು ಒಂಜಿ ಎಲ್ಪ% ಜನಕ್ಲೆಗ್ ಗೊತ್ತುಂಡು ನಮ್ಮ ತುಳುನಾಟಕ್ಲೆಗ್ ಅಂಚನೆ ಬೊಕ್ಕ ನೆತ್ತವಂತ ಉಲಾಯಿ ಪೋಯನ್ ಆಟಿ ಕಳೆಂಜ ಪುಂಡ ಬೊಕ್ಕದಾದ ಉಂಟು ಪನ್ಪಿನ ಪಂಡ ಎಂಕೊಂಜಿ ನೆಕ್ಕ ಸಹಕಾರ ಕುರಿನಿಯಾರು ಒಂಜಿ ಎಂಕ್ ಎನ್ನ ಊರುದಾರೆ ನೆಂಚಿತ್ನ ಸುರೇಂದ್ರ ಬಂದು ಆರು ಅವೇ ಒಂಜಿ ಚಾಕರಿದಾರೆ ಏನ್ ಹೇಳಿದತ್ರ ಎಂಕ್ ಅರಡ ಮಸ್ತ್ ವಿಷಯ ತಿಕ್ಕಂಡು ನನ್ಲಾತಿಯಾನ ಅರಡ ಕಲ್ಪರುಂಡು ಪಂಪನ ಒಂಜಿ ಪಾತೆರನ್ನ ಈ ಸಂದರ್ಭ ಪನ್ನೊಂದು ನೆಕ್ಸ್ಟ್ ಬೊಕ್ಕ ರಡ್ನೆದಾದ್ ಊರ್ಡು ಪೋಪುನು ಪನ್ಪಿನ ಒಂಜಿ ಕಾರ್ಯಕ್ರಮ ಉಂಟು ಬೊಕ್ಕ ಮಾರಿಗಿಡಪುನು ಬೊಕ್ಕೊಂಜಿ ಪೊಲ್ಸುಡಿ ಪೋಪಿನ ಅಂದೊಂಜಿಂದುಂಡು ಅಂಚೆನೆ ಪುರುಸೇರ್ ಪೋಪಿನಿ ಬೊಕ್ಕ ಆ ಪುರುಸೇರೆಡ್ಲ ಅಂಚೆನೆ ವಿಶೇಷವಾದ ಅಲ್ಪ ಪುರುಸೇರು ಪೋಪಿನ ಮಣ್ಣಗ ಪುರುಸೇರು ಪನ್ಪುನಕಲು ಒಂಜಿ 4 ಜನ ಪಂಡಕಲ್ ಪುರುಷ ಪನ್ಪಿನ ಕನ್ನಡ ಶಬ್ದನೇ ಪುರುಸೇರಾದ್ ನಮ್ಮ ತುಳುಟು ಉಂಡು ಅಕ್ಲೆಗ್ ಒರ್ತಿ ತಂಗಡಿ ಅಲ್ಲಿ ಜೋಗಿದಿಯಿಂದ ಅಲ್ನ ಪುದರ್ ಒಂದು ತೆರೆದು ಬತ್ತಂಡು ಸೊ ಅಂಚ ಪುರುಸೇರು ಪೋಪುನು ಪನ್ಪಿನ ಒಂಜಿ ಕಾರ್ಯಕ್ರಮ ಉಂಡು ಅಂಚೆನೆ ಮಾದಿರ ಪೋಪಿನಿ ಸಂದಿನಲಿಕೆ ಮಾಂಕಾಳಿ ಪೋಪಿನಿ ಬೊಕ್ಕ ದೊಂಪದ ಬಲಿ ಅವು ಗ್ರಾಮಡು ಗ್ರಾಮಗೂ ಸಂಬಂಧಪಟ್ಟ ಲೆಕ್ಕ ದೊಂಪದ ಬಲಿ ಹಾಕೊಂಡು ಬೊಕ್ಕ
ಈ ಇಂಚೆನೆ ಒಂದು ಆರ್ಟಿಕಲ್ ಇಂಚೆ ಪೋಯ್ಲಿಕ್ಕೆ ತೆಂಬರೆಡು ಪೋಪಿನಿಂದ ಒಂಜಿ ಉಂಟು. ನನೊಂಜಿ ವಿಶೇಷವಾದ ಕರುಂಗೋಲು ಪೋಪಿನಿಂದು ಒಂದು ಪೂರ ಈ ಆಟಿ ತಿಂಗಳು ನಡಪುನಂಚಿತ್ನ ಕಾರ್ಯಕ್ರಮಗಳು ಎಕಡು ಸರ್ ಪಂಡೇರ ಐ ಬಿ ಸಂದೀಪ್ ಸರ್ ಪಂಡ್ಲೆಕ್ಕನೆ ಕಲ್ಲುಟ್ಟಿಗ್ ಅಗೇಲುಂಡು ಬೊಕ್ಕ ಕೋಲ ಉಂಡು ಪಂಡೇರು ಎಂಕಲ್ ಅಲ್ಪ ಎಂಕಲ ಮೂಡುಬಿದ್ರಿ ಯಾನ್ ಮೂಡುಬಿದ್ರಿ ಇದೆ ಆಯ್ನೆ ಹತ್ರ ಮೂಡುಬಿದ್ರಿ ಕಾರ್ಕಳ ಇಂಚಿ ಸಾಣೂರು ಮೊರತಂಗಡಿ ಈ ಲೈನ್ ಬತ್ತನ ಬೆಳುವಾಯಿ ಇಂಚ ಮಾತ ಬತ್ತಂದಂಡ ಈ ಮಂತ್ರ ದೇವತೆನ ಒಂಜಿ ಅಗೆಲ್ ನಡಪುಂಡು ವಿಶೇಷವಾದ ಆಟಿ ತಿಂಗುಳ್ಳೆ ನಡಪುಂಡು ಅಂಚಿತ್ನ ಇಂಕ್ ಕೋಡೆ ತಿರಿನ ಬತ್ತಿನ ಪ್ರಕಾರ ಅದು ಇತ್ತೆ ಜನಕ್ಲೆಗ್ದಲ್ಲ ದುಡ್ಡುದ ಕೊರತೆ ಇಜ್ಜಿ ಈ ಆಹಾರ ವಿಹಾರದ ನೆಲೆಟ್ಟು ದಾಲ ಕೊರತೆ ಇಜ್ಜಿ ಅಂಚಾದ ಜನಕ್ಲೆಡ ದುಡ್ಡು ಹೆಚ್ಚಾತಂಡು ಇತ್ತೆ ಕೆಲವೊಂಜಿ ಆಚರಣೆಗಳು ಆಡಂಬರಗೂ ಬರಂದುಲ್ಲ ಅಂಚಾದ್ ಇತ್ತೆ ಅಗೇಲ್ ಬಲ ಸ್ವಲ್ಪ ಕೋಲ ಮಲ್ತೊಂದುಲ್ಲೇರು ಬನ್ಪಿನಂಚಿತ್ನ ಒಂಜಿ ವರದಿಲ್ಲ ತೆರೆದು ಬತ್ತಂಡೆ ಪಂಡ ಯಾನ್ ತೂತುಜಿ ಯಾನ್ ಪೋತುಜಿ ಈ ಮಂತ್ರ ದೇವತೆನ ಕೋಲ ಆಟಿ ದಾಪಿನ ಕೋಲ ಇಕ್ಲ ಪೋತುಜಿ ಯಾನ್ ಇಂಚಿತ್ನ ಒಂಜಿ ವಿಷಯ ಎಲ್ಲ ತೆರೆದು ಬತ್ತನೆ ಒಂದೊಂದು ಹೊಸತಾದ್ ಅಂಚೆನೆ ಸಂದೀಪ್ ಸರ್ ಪಂಡ್ಲೆಕ್ಕನೆ ಕಲ್ಲುಟ್ಟಿ ಕೋಲ ಆಪಿನಲ್ಲ ಇಂಕಿನಿ ಗೊತ್ತಾಂಡ್ ಸೊ ಒಂದೀತ್ ಒಂಜಿ ಕಲೆಕ್ಟಿವ್ ಸಂಪಲ್ತಿದ್ ಅಂಚಿತ್ನ ವಿಷಯ ಈ ಒಂಜಿ ತುಳುವೆರೆ ಆಟಿಕೋಲದ ಈ ಒಂಜಿ ವಿಶ್ವವಿದ್ಯಾನಿಲಯ ಮಟ್ಟುಡು ಆಪಿನ ಚರ್ಚೆಡ್ ಎಂಕೊಂತೆ ಒಂಜಿ ಆತು ತೆರಿಯುನಂಚಿತ್ನ ಸಂದರ್ಭ ಬತ್ತಂಡು ತುಳು ವಿದ್ಯಾರ್ಥಿ ಅದು ಎಂಕೊಂದು ಮಸ್ತ್ ಹೆಮ್ಮೆ ಕೊರ್ತುನು ಪನ್ಪಿನ ಐತು ಒಟ್ಟುಗು ಪಿರವರ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ಎನ್ನರಡು ಪಾತೆರೆ ಮುಗಿತು ಅಂತ ಸೊಲ್ಮೇಲು ರಮೇಶ್ ಅಣ್ಣ ಇನಿತ ದಿನತ ಮಾನಾದಿಗೆದ ಬಿನ್ನೆರಾದ ನಮ್ಮೊಟ್ಟುಗು ಈ ಗೇನದ ಕಜ್ಜಡು ಪಾಲು ಪಡೆದು ಒಂಜಾತ ವಿಷಯ ಆಚರಣೆಲು ಆಟಿದ ತಿಂಗಳು ನಡಪುನವೆತ ಬಗೆಟ್ ಒಂಜಾತು ಪೊಲಬುಲ್ನ ಪೊರಿಯರು ಇದೆಗ್ ಉಡಲ್ ದಿಂಜಿ ಸೊಲ್ಮೆಲು ಪ್ರಸಾದ ಅನುಷ ಮೇಡಮ್ ಉಲ್ಲೇರೆ ಅನುಷ ಅನುಷಕ್ಕ ನಮ್ಮೊಟ್ಟುಗು ಉಲ್ಲೇರೆ ಇಜ್ಜಿ ಆರೊಂಜಿ ಹಾಸ್ಪಿಟಲ್ ಉಲ್ಲೇರಿಗೆ ಒಂಜಿ ಫ್ಯಾಮಿಲಿ ಒಂಜಿ ಪ್ರಾಬ್ಲಮ್ ಆಂಡ್ ಪಂಡೇರು ಮೇರೆ ಆಕೇರಿಗೆ ದುಷ್ಕಾರ್ಣದ ಮದಿಪುಗ ಇನಿತ ಗೇನದ ಪೊಲಬುದ ಕಾರ್ಯಕ್ರಮಡು ಕಜ್ಜುಡು ಗೇನದ ಕಜ್ಜದ ಕಾರ್ಯಕ್ರಮಡು ನಮ್ಮೊಟ್ಟುಗು ಪುನಾರ್ ನಮ್ಮರೇ ಆಯ್ನಂಚಿನ ವೀಣಕ್ಕ ವೀಣಾ ಮಂಗಳ ಮೇರು ಈ ಕಜ್ಜದ ಬಗೆಟ್ ಎಡ್ಡೆ ಪಾತೆರ ಒಂಜಿ ಪನೋಡೊಂದು ಯಾನ್ ವಿನಯಿತ ಮಂತೊಂದುಲ್ಲೆ ವೀಣಾ ಮೇಡಮ್ ಪಾತೆರ್ಲೆ ವೀಣಕ್ಕ ಈ ಕೊಡ್ತೀರೇನ ಸುರುಕಾದು ಹಲೋ ಮೇಡಮ್ ಕೇನುಂಡ ವೀಣಕ್ಕ ಕೇನುಂಡ ಇನ್ನಿತ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಆತಂಡ್ ತುಳುವೆರ ಆಟಿಕೋಲ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ಬೊಕ್ಕ ಶ್ರೀ ಸಂಸ್ಥಾನ ಉಡಿಯೂರು ತುಳು ಅಧ್ಯಯನ ಕೇಂದ್ರದ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗಡ್ ನಡಪಾದ ಕೊರ್ಪುನಂಚಿಂತ ಈ ಲೇಸ್ ಬಾರಿ ಗೇನ ಪುಲ್ಪುದ ಪರಪು ಬಗ್ಗೆ 134ನೇ ಒಂಜಿ ಎಗ್ಗೆನ ದೀವೊಂದುಂಡು ಬಾರಿ ಸಂತೋಷದ ವಿಷಯ. ದಯಪಂಡ ನಮ್ಮ ಕೊರೋನಾದ ಟೈಮ್ ಶುರು ಮಂತಿನಂಚಿಂತ ಈ ಒಂಜಿ ಕಾರ್ಯಕ್ರಮ ಇನಿ ಉಂತಂದೆ ಕಂಟಿನ್ಯೂ ಆದ್ ದುಂಬು ಪೂರ ವರ್ಚುವಲ್ ಮೀಟಿಂಗ್ ಕೊರೋನಾದ ಟೈಮ್ ಮಾತ್ರ ಒಂದಿತ್ತುಂಡು ಅಂಡ ಇತ್ತೆ ಅಂಚತ್ ಒಂದೇನು ಉಂತ ಒಂದೆ ತುಳುಪೀಠದ ಪೂರ ಒಂಜೆ ಐತ ಬುರಿಕಾರ್ಮೆ ವಯಸ್ಸಂದಿನಂಚಿಂತ ಪೂರೆ ರೆಗ್ಲ ವಿಶೇಷವಾದ ಪನೋಡಾಂಡ ವೇದಸ್ಮಿತ ಪ್ರಸಾದ ಅಂಚನ್ ಕಾರ್ಯಕ್ರಮನ ಆಯೋಜನೆ ಮನ್ಪುನಂಚಿಂತಕ್ಲು ಅಂಚನೆ ಸಂಯೋಜಕರಾಯಿನಂಚಿಂತ ಡಾಕ್ಟರ್ ಮಾಧವ್ ಎಂ.ಕೆ. ತುಳು ಪೀಠದ ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದಾರ್ ಅಂಚನೆ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ದ ಮಕ್ಳಿಗೆ ಪೂರ ರೆಗ್ಲ ಯಾನು ಪೂರೇರ್ನಲ್ಲ ಪರವಾದ ಒಂಜಿ ತುಳುವೇರ್ನ ಪರವಾದ ಒಂಜಿ ಎಡ್ಡೆ ವಿಶೇಷ ಕಾರ್ಯಕ್ರಮನ ಆಯೋಜನೆ ಮಂತಿದ್ನೆಕ್ ಎಂಜಿ ಅಕ್ಲೆಗ್ ಧನ್ಯವಾದನ ಪನೊಂದುಲ್ಲೆ. ಅಂಚನೆ ಬಾರಿ ಎಡ್ಡೆ ಒಂಜಿ ಮದಿಪುನ್ಲ ಕೊರಿಯರ್ ನಮ್ಮ ಸಂದೀಪಣ್ಣೆ ಎಂಕ್ಲೆಗ್ ಒಡಿತಿನ ವಿಷಯ ಒಂಜಿ ತಿಳಿಯನಂಚಿಂತ ಒಂಜಿ ಅವಕಾಶನ ಮಂತ್ ಕೊಡ್ತೇರು. ಭೂತ ಕೋಲದ ಬಗ್ಗೆ ತುಳುವೆರ ಆಟಿಕೋಲ
ಐತ ಬಗ್ಗೆ ಕಾಸರಗೋಡು ನಡಪುನಂಚಿಂತ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಬಾರಿ ಸವಿವರವಾದ ಕೊರನಂಚಿಂತ ಸಂದೀಪ್ ಅಣ್ಣಗ್ಲ ಒಂಜಿ ಉಡಲ್ ಜಿಂಜಿ ನಮಸ್ಕಾರ ಅಂತಂದುಲ್ಲೆ. ಅಂಚನೆ ನಮ್ಮ ಕಿತ್ತೆ ಪಾತೆರ್ನಂಚಿಂತ ರಮೇಶ್ ಅಣ್ಣೆ ಆರೆಲ್ಲ ಒಂಜಿ ಎಡ್ಡೆ ವಿಷಯನ ಪೂರ ಕಲೆಕ್ಟ್ ಮಂತದ್ ನಮ್ಮ ಚಾಕಿರ್ದಾರ ಬಂದೇರು ಒಂಜಿ ಸುರೇಂದ್ರ ಅಣ್ಣೆಡ ವಿಷಯನ ಕಲೆಕ್ಟ್ ಮಂತದ್ ಪೊರ್ಲುಡು ಮದಿಪುನ ಕೊರಿಯರ್ ಅವ್ಲು ಅರೆಗ್ಲ ಧನ್ಯವಾದ ಪನ್ನೊಂದು. ಅಂಚನೆ ನಮಕ್ ಪೂರ ಎಂಕ್ಲೆಗ್ಲ ತುಳುತ ವಿಷಯ ಆತ ಹೆಚ್ಚಾದ ಗೊತ್ತಿತ್ತಿಜಿ ಅಂಡ ಇತ್ತೆ ನಮ್ಮ ಪ್ರತಿ ಒಂಜಿ ಕಡೆಟ್ಲ ಒಂಜಿ ಕಾರ್ಯಕ್ರಮ ಆಟಿದ ಕೂಟ ಆವಡು ಬೋಡಿತ್ತಿನಾತ್ ಪೂರ ಸಂಘ ಸಂಸ್ಥೆ ಎಲ್ಲ ಮನ್ಕೊಂಡು ಪಂಡ ಪೂರರೆಗ್ಲ ಇತ್ತೆ ಇಂಟ್ರೆಸ್ಟ್ ಉಂಡು. ರಮೇಶ್ ಅಣ್ಣೆ ಪಂಡೇರ್ ಇತ್ತೆ ಬೋಡಿತ್ತಿನಾತ್ ಪೂರೆಡಲ ಕಾಸು ಉಂಡು ಅಂಡ ಸಂಸ್ಕಾರ ಕಲ್ಪೋಡು ಪನ್ಪುನಲ ಒಂಜಿ ಆತೆ ಉತ್ತೇಜನಲ ಉಂಡು. ಇಜಂಡ ಪಿರಾಕದಕ್ಲು ಮಂತಿಗಿನಂಚಿಂತ ಒಂಜಿ ಕಾರ್ಯಕ್ರಮನ ನೆನಪು ಮನ್ಪುನಂಚಿಂತ ಒಂಜಿ ಪೂರ ನನ್ನ ದುಂಬುದ ಜನರೇಷನ್ ತಿರಿಯೋನೋಡು ಪನ್ಪುನ ಒಂಜಿ ಕುತೂಹಲಡ್ ಉಲ್ಲೇರು ಪನ್ಬಲೆಯನ್ ಪಂಡ ಇತ್ತೆ ಮಿಡ್ಲಿಡ್ ಹೊರ ಪೂರ ಸಂಸ್ಕಾರ ಬುಡ್ದು ಪೋದಿತ್ತಂಡು ಆಂಡ ಇತ್ತೆ ಪಿರ ಜನಕ್ಲೆಗ್ ಗೊತ್ತಾತಂಡು ನಮ್ಮ ಬುಡ್ದು ಪೋಣ ನನ್ನದು ನಮ್ಮ ಜೋಕ್ಲೆಗ್ ದಾಲ ಒರಿದು ಪನ್ಪುನ ಒಂಜಿ ಪಾಶ್ಚಾತ್ಯ ಸಂಸ್ಕೃತಿ ನಮ್ಮ ಊರುಗು ಬರು ಪನ್ಪುನ ಒಂದೆಕ್ ಇತ್ತೆ ಅಲ್ಪ ಅಲ್ಪ ವಿಶೇಷವಾದ ಒಂಜಿ ಇತ್ತೆ ಮುರಣಿ ಕಾಂತಾರ ಚಲನಚಿತ್ರ ಮಂತಿನೆಟ ಹತ್ರ ಪೂರ ರೆಗ್ಲ ಒಂಜಿ ಭೂತ ಕೋಲದ ಬಗ್ಗೆ ಬಾರಿ ಒಂಜಿ ಇಂಟ್ರೆಸ್ಟ್ ಆತನು ಒಲ್ಪೊಲ್ಪಾಡ್ದು ಬತ್ತದ ಕುಲ್ಲುದು ತೂಪಿನಂಚಿಂತ ವ್ಯವಸ್ಥೆ ಎತ್ತಂಡು. ಉದಾಹರಣೆಗೆ ಇಂಕ್ಲ ಜಪ್ಪಿನ ಮೊಗದನೆ ದೊಂಪದ ಬಲಿದ ಕೋಲಾಗ್ ದುಂಬುಗು ಕಂಪೇರ್ ಮಾಡ್ನಾಗಿತ್ತೆ ಅಂತ ಮಸ್ತ್ ಜನಕ್ಲು ಬತ್ತದ ಒಂಜಿ ಸೇರೊಂದು ಉಪ್ಪುನಂಚಿಂತ ಒಂಜಿ ವ್ಯವಸ್ಥೆ ಆತನ್ ಬಂದ್ ಲೈಕ್ ಅದು ಒಂಜಿ ನಮ್ಮ ಪೂರ ಭೂತ ಕೋಲದ ಅವಾರ್ಡ್ ಬೊವೆ ಒಂಜಿ ಕಾರ್ಯಕ್ರಮನ ಪಿರಲ ತೆರಿಪಾವುನ ಮುಖೇನ ನಮ್ಮ ಪೂರ ನಮ್ಮ ನನದ ಜನರೇಷನ್ ಕೊರ್ಪುರ ಮುಖೇನ ಪಂಡ ಇತ್ತೆ ಆತನೇ ನಿಕಲ್ ಲಿಮಿಟೆಡ್ ಜನಕ್ಲು ಜಾಯಿನ್ ಆವೊಂದುಲ್ಲೇರು ಮುಂದಿನ ಇತ್ತೆ ವರ್ಚುವಲ್ ಅದು ನಿಕಲ್ ಮಂತೊಂದುಲ್ಲಾರು ಗೂಗಲ್ ಮೀಟ್ ಅದು ಮುಂದಿನ ನನ್ನ ಎನ್ನ ಒಂಜಿ ಅಭಿಪ್ರಾಯ ಪಂಡ ನಿಕಲ್ ಸಾಮೂಹಿಕ ಪಾದು ಪಂಡ ಪತ್ತು ಪೂರರ್ಲ ಸೇರು ನಂಚ ಒಂಜಿ ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಂತಾರಂಡ ಬಾರಿ ಪೊರ್ಲಾವು ಬಂದು ಏನು ಪನೊಂದು ಎಂಕ್ ಪಾತೆರೆ ಅವಕಾಶ ಮಂತದ್ದು ಕೊರ್ನಂಚಿಂತ ಪ್ರಸಾದ್ ಅಂಚನೆ ಪೂರ ತುಳು ಪೀಠದಕ್ಲೆಗ್ ಎನ್ನ ಉಡಲ್ ಜಿಂಜಿನ ವಂದನೆ ಮಂತೊಂದು ಅಂಚನೆ ಎನ್ನ ಪಾತೆರಗ್ ಪೂರ್ಣ ವಿರಾಮದಿ ಒಂದುಲ್ಲೆ ಧನ್ಯವಾದಗಳು. ವೀಣಕ್ಕ ಬಾರಿ ಉಮೇದಡ್ ಮಾತಾ ಕಾರ್ಯಕ್ರಮಡು ಪಾಲು ಪಡೆಯೊಂದು ಪುರ್ಸೊತ್ತುದಾಂತಿ ಇರೆನ ಸಾಮಾಜಿಕ ಸೇವೆದ ಕಜ್ಜದ ನಡುಟ್ಲ ಇನಿತ ದಿನತ ಈ ಗೇನ ಪಟ್ಟುನ ಕಜ್ಜದ ಬುರ್ಕಾರ್ಮೆರಾದ ಪಾಲು ಪಡೆದು ಎಡ್ಡೆ ಮದಿಪು ಕೊರಿಯರು ಇರೆಗ್ ಮೋಕೆ ದಿಂಜಿ ಸೊಲ್ಮೆಲು ಇತ್ತೆ ಧನ್ಯವಾದ ಸೊಲ್ಮೆ ಸಂದಾಯಿತ ಮಲ್ಪುನ ಪೊಲು ಗೇನ ಪೊಲಬುದ ಪರಪು ಎಗ್ಗೆ ನೂತನ 34ನೇ ಕಾರ್ಯಕ್ರಮದ ಇನಿತ ವಿಷಯ ತುಳುವೆರೆ ಆಟಿಕೋಲ. ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ನಡತಂಡ. ಈ ಕಾರ್ಯಕ್ರಮದ ಗುರುಕಾರ್ಮೆ ವಯಸ್ಸೊಂದು ಪಾಲ್ಪಡೆಯನ್ನು ಶ್ರೀಮತಿ ವೀಣಾ ಮಂಗಳ ಮೇರೆಗ್ ಮೋಕೆದ ಸೊಲ್ಮೆಲು ಅಂಚನೆ ಇನಿತ ಗೇನದ ಪೊಲಬು ಕೊರ್ನಂಚಿನ ಶ್ರೀ IB ಸಂದೀಪ್ ಕುಮಾರ್ ಇರೆಗ್ಲ ಮೋಕೆ ದಿಂಜಿ ಸೊಲ್ಮೆಲು ಇನಿತ ಕಜ್ಜಗು ಮಲ್ಲ ಬಿನ್ನೆರಾದ ಪಾಲು ಪಡೆಯುತ್ತಿನ ಶ್ರೀಮತಿ ಅನುಷಾ ಬಂಗೇರ ಮೇರು ಕಾರಣಾಂತರೊಡ್ದು ಇನ್ನಿ ನಮ್ಮ ನಡುಟ್ಟು ಪಾಲ್ಪೊಡೆಯನ್ರ ಆಯ್ತಿ ಆರೆಗ್ಲ ಅದ್ನ ಅನುಪಸ್ಥಿತಿಡ್ ಮೋಕೆ ದಿಂಜಿನ ಸೊಲ್ಮೆಲು ಅಂಚನೆ ಇನಿತ ಮಾನಾದಿಗಿದ ಬಿನ್ನೆರಾದ ನಮ್ಮೊಟ್ಟು ಗುಪ್ಪುನ ಶ್ರೀ ರಮೇಶ್ ಕೊಣಾಜೆ ಮೇರೆ ಮೋಕೆ ದಿಂಜಿ ಸೊಲ್ಮೆಲು. ನಮಸ್ತೆ. ಈ ಕಾರ್ಯಕ್ರಮಡು ನಮ್ಮೊಟ್ಟು ಗುಪ್ಪುನ ನಮ್ಮ ಕಾಲೇಜದ ಮಾನ್ಯ ಪ್ರಾಂಶುಪಾಲರು ಲಕ್ಷ್ಮೀದೇವಿ ಮೇಡಮ್, ಸಂಯೋಜಕರಾಯಿನಂಚಿನ ಡಾಕ್ಟರ್ ಮಾಧವ ಎಂಕೆ ಬೊಕ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ ಪ್ರಸಾದ್ ಅಂಚನ್ ಇಕ್ಲೆಗ್ ಮಾತೆರೆಗ್ಲ ಮೋಕೆದ ಸೊಲ್ಮೆಲು. ಈ ಕಾರ್ಯಕ್ರಮಡು ಭಾಗವಹಿಸೊಂದುಪ್ಪುನಂಚಿನ ಹಿರಿಯ ವಿದ್ಯಾರ್ಥಿಗಳು ಪ್ರಾಧ್ಯಾಪಕ ವೃಂದ ಬೊಕ ಮಾತ ತುಳು ಅಭಿಮಾನಿಗಳಿಗ್ ಮಾತೆರೆಗ್ಲ ಗೌರವಡು ಯಾನು ಸೊಲ್ಮೆ ಸಂದಾಯಿತ ಮಂತೊಂದು ಈ ಕಾರ್ಯಕ್ರಮಗೂ ಮುಗಿತಲದ ತಿಥಿ ಒಂದು.